ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚಲ್ಲರ್ ಮಾತೆರ್ಲ ಇನಿ ನಾನು ನೆಟೆ ಬೈಲ್ಡೆ ಫೋನ್ ತುಲ್ಲೆ ದೊಡ್ಡ ಮನಕಲ್ ನಡೆ ಫೋನಗ ತಿಕ್ಕೊಂಡು ಕಂಡ ಬೈಲು ಪುರ ತೋಜಾವೆ ತುಲೆ ಸುಗ್ಗಿದ ಕೇಯಿ ನವಿಲ್ ನವಿಲ್ ಕಾಂಡೆಲ್ಲ ತಿಕ್ಕದೆಂಕ್ ಪೋಂಡು ಹುಚ್ಚು ತೋನು ಎದುರು ಬರ್ಪು ನಾನು ಅಂಚಿರಾಂಡು ಬಯ್ಯ ತುಲೆ ಹಳ್ಳಿ ಎಂಕಲ್ನ ಇಲ್ಲು ಪೂರ ಹಳ್ಳಿ ನಂದೆ ದೊಡ್ಡಮ್ಮನ ಪುಚ್ಚೆ ದೊಡ್ಡಮ್ಮ ಬತ್ತೇರಂದು ಖುಷಿ ಆಂಡಾಯ್ತು ಕಾರ್ ಕಟ್ಟದ್ದೆ ಅಲ್ಪುಂಡು ನಮ್ಮ ಅವಳು ಯಾದಮ್ಮೆ ಪೋಯ್ ಗುರ್ತೇಕ ನಾನಿಕ್ ಏಡುಂಡಾ ನಿಕ್ಕು ಗುರ್ತ ತಿಕ್ಕು ಜಾತ ಅಪ್ರೂಪಕ್ಕೆ ಬನ್ನಾಗ ತುಲೆ ಜೋರ್ ಮನ್ಪುಂತುಲೆ ಇಂದ ಪಾಪ ಮೇ ಗುರ್ತೇಕೊಂಡ್ರಪ್ಪ ಮುಲಂಜಿ ಚಿಕ್ಕೊಂಡು ಸುಮಾರು ಉಂಡೋಡ ಕೇನು ನಿಕ್ಲೆಗ್ ವಾಯ್ಸ್ ಮೇನ್ ಚಂಡಿ ಅಪ್ಪ ಐಕಲ್ ಪಾಪ ಆಯ್ಕ ಗೊಬ್ಬೆ ದೀಪು ಅಲ್ಲೊಂಜಿ ವೈಟ್ದ ಮತ್ತು ಒಂದೊಂದು ಇಂಚಿ ಕೌಲೊಂಜುಂಡು ಮೂಲು ಅಂತೆ ಮಸ್ತ್ ಕಲರ್ ఒక ಮೂಲೊಂಜುಂಡು ಬ್ರೌನು ಹೋಯ್ತಾನ ಅಂಬ ಒಂದು ಸರಿ ಆಯ್ತು ಖುಷಿ ತಿನ್ನು ತಿನ್ನು ಆಯ್ತಲ್ಲ ದಾರಿ ಅಂತಲೇ ಕೆಯ್ ಅಂಚೆ ಮಿತ್ತು ಶೋಕದ ಸ್ವಲ್ಪ ಇತ್ತಾಡೆ ಮಿತ್ತು ಹೋಗ್ತಾ ಎಂಕಲ್ ಎಂಚ ಪಾಪ ಗೊತ್ತಿಜ್ಜಿ ದೊಡ್ಡ ಮಲೆದು ಪೊಯ್ ಬಿಸ ಬಿಸ ಅಯ್ಯೋ ಐಕಲ್ ಬುಲ್ಪುನೆ ಅಂದು ಆಯ್ತ ಕಿನ್ನಿ ಸೋಕತೆ ತೂವರೆ ಹಾಂ ಇಂಚ ಪಾರೆ ಲೇಸಿಜ್ಜ ಸೂರ್ಯ ಮುರ್ಕೊಂದುಲ್ಲೇರು ಹಾಂ ಇತ್ತೆಂಗೆಲ್ಲ ಸರ್ಕಸ್ ಉಂಟು ನೆಟ್ಟೆ ಬಿತ್ತು ಪುನಃ ಸಾದಿಜ್ಜಿ ಎಂಕಲೆ ಸಾಧ್ಯ ಪೋಲಿ ಐನು ಒಂದೇನು ಪತ್ತೊಂದು ಗೆಲ್ಲು ಗೆಲ್ಲನು
ಹಾಂ ಸರ್ಕಸ್ ಉಂಟ ಪತ್ತ ಮಿತ್ತು ಶೋಕೊಂಡು ಅಂಚಿಲ ತೋಟ ಇದೆ. ಒಂದು ನಾಗದೇವರನ ಕಟ್ಟೆ. ಅತ್ತಲೆ ನೆಟ್ಟು ಶೋಕ್ ತೋಜುಂಡು ಸೂರ್ಯದೇವರು ಸನ್ಸೆಟ್. ಹೋ ಮುಳ್ದುಲೆ ನಮ್ಮ ನೆಕ್ ಓಡೊಂದಿಜ್ಜಿ ಮಡಿಕೇರಿಗೆ ಕೂಡ ನಮ್ಮ ಊರುಡೆ ಉಂಟು. तू ही जा दी जिरा भाई तो फिर पापा भी चो चो बला कोई बाजे लातो ना गौरी आता गौरी हाँ
ನೋಡಿ ಆಪ್ನಲ್ಲಿ ಗುರ್ತ ಹೆಚ್ಚತ್ತ ಟಾಟಾ ಐ ಬೀಲೋ ಟಾಟಾ ಅಂತ ಟಾಟಾ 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 ಎಂಕಲ್ ನಲ್ಪ ನವಿಲ್ ಪೂರ ಜಾಸ್ತಿ ಎಂಕಲ್ ಸಾಂಕಿದಿನ ಈ ವಿಡಿಯೋ ಇಡೆಗೆ ಎಂಡ್ ಮನ್ಪೆ ಶೇರ್ ಮನ್ಪಲೆ ಲೈಕ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಬಾಯ್ ಟೇಕ್ ಕೇರ್ ಸೂರ್ಯದೇವರು ಮುರ್ಕೇರಿತ್ತೆ ತೋಜಿ ಪೋನಾಗ ತೋಜು ಅಂತ